ಸಂಗೀತ ಸಾಹಿತ್ಯಗು ವಿಶ್ವದ ಒರ್ಮೆಲ ಒಂಜಿ ಎಡ್ಡೆ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಉಂಡಾವುಡು ಪನ್ಪಿನ ಅಂಗಲಾಪುಡು ಪುಟ್ಟಿನ ಸಂಸ್ಥೆ ಐಲೇಸ. 2 ಸಲ ತನ್ನ ಸಿರಿಸ್ವರಕ್ಕೂ ರಾಜ್ಯ ಪ್ರಶಸ್ತಿ ಪಡೆಯಿನ ನಮ್ಮ ತುಳುನಾಡದ ಕಾಸರಗೋಡುದ ಪೆರ್ಮೆ ಶ್ರೀ ರಮೇಶ್ ಚಂದ್ರ ಮೆರೆನ ಮುತಾಲಿಕೆಡ್ ಉಂಡಾಯಿನ ಈ ಐಲೇಸ ಸಂಸ್ಥೆ ತುಳುನಾಡದ ಬೇತೆ ಬೇತೆ ಊರುದ ಉಮೇದದ ಬಿರ್ಸೆದ ಜವನೆರೆನು ಸೇರ್ಸಾ ಒಂದು ತುಳುಕೊಂಜಿ ಯುನಿಕೋಡ್ ಫಾಂಟ್ ಬೋರ್ಡ್ ಪನ್ಪಿನ ಮಲ್ಲ ಆಸೆನು ದೀವೊಂದು ವಿದ್ವಾಂಸರೆನು ವಿಜ್ಞಾನಿಲೆನು ಶಿಕ್ಷಕರೆನು ಅಂಚನೆ ಮಲ್ಲ ಮಲ್ಲ ಸಾಧಕರೆನು ಒಟ್ಟಾರ್ಮೆಡು ದುಂಬುದಿ ಒಂಜಿ ತಂತ್ರಾಂಶ ಮತ್ತೊರ್ಮೆನು ಉಂಡು ಮಲ್ತೊಂದುಂಡು. ಈ ಬೇಲೆಗ್ ಕಡಲಾಯರದ 13 ದೇಶದ ನಮ್ಮ ಪೆರ್ಮೆದ ತುಳುವೆರು ಸಂತೋಷಡು ಅಪಗನೆ ಪುಗೆಲು ಕೊರ್ತೆರು ಪನ್ಪಿನೌಲ ಒಂಜಿ ಕುಶಿತ ಸಂಗತಿ. ಆ ಪ್ರಕಾರ ಇಂದುವೆ ಬರ್ಪಿನ ಆಗಸ್ಟ್ ತಿಂಗೊಲ್ದ 15ನೇ ದಿನ ತಾನಿ ನಮ್ಮ ದೇಶ 73ನೇ ಸ್ವಾತಂತ್ರ್ಯ ಪರ್ವ ಆಚರಣೆ ಮಲ್ಪುನ ಪೊರ್ತುಡು ಶನಿವಾರ ಬಯ್ಯಗ್ ಐಲೇಸಾದ ಸುರುತ ಪ್ರಯತ್ನವಾದ ತುಳುತ ಒಂಜಿ ಸಂಗೀತ ಸುದೆ ನಿಖಲ್ನ ಇಲ್ಲ ಬಾಕಿಲ್ಗ್ ಬುಕ್ ಮೈ ಶೋ ಮುಖಾಂತರ ನೇರ ಪ್ರಸಾರಡು ಬರ್ರೆ ಉಂಡು. ನಿಖುಲು ಮಾತ ಪೆರ್ಮೆದ ತುಳುವೆರೆ ಬುಕ್ ಮೈ ಶೋ ಟಿಕೆಟ್ ದೆತೊಂದು ಈ ಒಂಜಿ ತುಳುವೆರೆ ತಾಂತ್ರಿಕ ಲೋಕದ ಮಲ್ಲ ಕನಕು ಬೆರಿಸಾಯ ಆವೋಡು ಪನ್ಪಿನ ಮೋಕ್ಯದ ಭಿನ್ನಯೋ.